ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿಕ್ಲೆ ನಮ್ಮ ಹೋಗಿದ್ದ ಅಂಕಿತ ಬಿರ್ವಾಸ್ ನಲ್ಲ ಏರ್ ಮತ್ತೆ ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪಂದ ವೀಡಿಯೋ ತೊಗೊಂಡ್ಲಾರ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕೈತಲಿಪ್ಪು ನಂಚಿನ ಬೆಲ್ ಐಕಾನನ್ನು ಪ್ರೆಸ್ ಮನ್ಪುಲೆ. ಯಾನಿನಿ ಉಳ್ಳಾಲ ಬೀಚಿಗೆ ಪೋಂದುಲ್ಲೆ ದುಂಬುಡ್ದಿತ್ತ ಉಳ್ಳಾಲ ಬೀಚ್ ಫುಲ್ ಚೇಂಜ್ ಆಗ್ತನಿಗೆ ನಕ್ಕ ಪನ್ನೊಂದುಲ್ಲ ಅಲ್ಲ ಅಂಚೊಂಡು ಇಂಚೊಂಡು ಮತ್ತ ನನ್ನ ಪೋತು ಓಡಾತೆ ಇಂಚೊಂಡು ಬಂದು ಎಂಗಿಲ ಉಳ್ಳಾಲ ಬೀಚ್ಗೆ ರೀಚ್ ಆಯ ನಿಕ್ಲೆಗ್ಲ ತೊಯ್ಪವ್ಯಾನಿ ಉಳ್ಳಾಲ ಬೀಚ್ ಇಂಚೊಂಡು ಪಂಡದು ಪೋಯ್ ಬಲೆ ಬಲೆ ಮಸ್ತ್ ಶೋಕ್ ಆತನತ ದುಂಬು ಮತ್ತೊಂದು ಗೊಬ್ಬುನ ಅಂಗಡಿ ಅವು ಮತ್ತು ದಾಲ ಇಜ್ಜಂಡು ಬಟ್ ಇತ್ತೆ ಮಸ್ತ್ ಶೋಕ್ ಆತನು ಮಾತೆಲ್ಲ ಉಂಡು ಅಂಡ ಕಾಸು ಎಡ್ಡೆ ಪತೊಂದು ಬರೋಡು ದಯಪಂಡ ಅಂಗಡಿ ಮತ್ತು ಮಸ್ತ್ ಉಂಡತ್ತ ತಿನ್ನಿಯರ ಮತ್ತು ಬೋಡಾಪುಂಡು. ಎಂಗಿಲು ಬಯ್ಯದ ಪೊರ್ತುಗು ಬತ್ತೀನಿ ಸೂರ್ಯ ಮುಳುಗುನ ಇನ್ನು ತೂಯರೆಗೋಸ್ಕರ ಆಂಡೈತ ಕತ್ತಲೆ ಅಪ್ಪನು ಬೇಗನ ಲೇಟ್ ಅದ ಅದನ್ನು ಉಂಡಿಗೆ ಅಂಚಾದು ಸೂರ್ಯ ಮುಳುಗುನ ಆತದಲ್ಲ ಶೋಕ್ ತೋಜುಜಿಗೆ. ಅಯ್ಯೋ ಮೆದುಕ್ಕುನೇ ಇಜ್ಜಿ ಜೀವ ಉಂಡಾ ಶೋಕಾತನದಿದ್ದೆ ದುಂಬು నుంచి ఎత్తుని మారైతి గుర్తాని దిక్కుచి సూర్య ములుగొందుల్లే ನನ್ನ ಎಂಕಲ್ ಪೋಪುನು ಇಲ್ಲಡೆ ಇನ್ನಿತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಪಲೆ ಅಂಚನೆ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಕಡೆ ಪಂಡತ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂದು ನಲ್ಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ.